ಇಂಚಪ್ಪ ಬಾರಿ ಮಲ್ಲ ಒಂಜಿ ಚರ್ಚೆ ನಡತೊಂದುಂಡು. ತುಳುವ ನಾಡು ಪನ್ಪಿನವು ಪರಶುರಾಮ ಸೃಷ್ಟಿಯ ಅತ್ತಂದಣ್ಣ ಬೆರ್ಮೆರ್ ಸೃಷ್ಟಿಯ ಅಂದ್ ಆ ಚರ್ಚೆದ ಬಗೆಟಿನ ಪಾತೆರ ಕತೆ ಮಲ್ತೊಂದುಜ್ಜ. ಅವು ಎಂಚಿನ ಪರಾಯವು ಆಂಡ ಈ ಬೆರ್ಮೆರ್ ಪನ್ನಂಚಿತ್ತಿನ ವಿಚಾರ ಬನ್ನಗ ಏರು ಬೆರ್ಮೆರ್? ಬೆರ್ಮೆರ್ ಪಂಡ ನಮ್ಮ ಪುರಾಣೋಡು ಕೇನಂಚಿತ್ತಿನ ನಾಲ್ ಮೋನೆದ ಬೆರ್ಮೆರ ಅತ್ತಂದಾಂಡ ಇನಿ ಕುಡಂಜಿ ಮರ್ಗಿಲ್ಡ್ ಕೇನೊಂದು ಪುನಂಚಿತ್ತಿನ ನಾಗ ಬೆರ್ಮೆರ, ನಾಗನೊಟ್ಟು ಪುನಂಚಿತ್ತಿನ ಬೆರ್ಮೆರ ಅತ್ತು ತುಳುನಾಡ್ದ ಮೂಲದ ದೈವ ಬೆರ್ಮೆರ್ ಪನ್ನಂಚಿತ್ತಿನಂಜಿ ಒಂಜಿ ಚರ್ಚೆಲ ಉಂಡು. ಆ ಬೆರ್ಮೆರ ಉಂದು ಏರ್ ಬೆರ್ಮೆರ್, ಐತ ಒಟ್ಟುಗು ಬೆರ್ಮೆರ್ನ ಆರಾಧನದ ಕ್ರಮ ಎಂಚ, ಪರಂಪರೆ ಎಂಚ, ಉಂದೆನ್ ಪೂರ ಇನಿ ಒಂಜಾತ್ ತುಲಿಪರೆಲ್ಲ ಬಂದಲೆ. ಒಟ್ಟುಗು ವಿಶೇಷವಾಯಿನ ಭಿನ್ನಾದಿಗಡು ಕುಲ್ದೆರು ಯಪದ ಲೆಕ್ಕನೆ ನಿಕಲೆಗ್ ಬೋಡ್ತಿನಾತ್ ಮಾಹಿತಿ ಕೊರ್ರೆ ಡಾಕ್ಟರ್ ವೈ ಎನ್ ಶೆಟ್ರು, ತುಳುನಾಡದವರೆ ಮಲ್ಲ ವಿದ್ವಾಂಸರು. ಅಂಚನೆ ಕುಡಂಜಿ ತುಳುನಾಡದ ಬದುಕದ ಬಗೆಟ್ಟು, ದೈವಾರಾಧನದ ಬಗೆಟ್ಟು, ಬೇತೆ ಬೇತೆ ವಿಚಾರದ ಬಗೆಟ್ಟು ಎಡನ ಅಲ್ಬಗೊಪ್ಪುನಂಚಿತನ ಪಿ ಕೆ ಸದಾನಂದೆರ್, ಮೂರ್ತದಾರರನ ಸಂಘದ ಗುರ್ಕಾರ್ಲ ಆದ ಕೆಲಸ ಮಂದಿನಂಚಿತನ ಅಲ್ಬಗೊಪ್ಪುನಂಚಿತನ ಇಡೀ ತುಳು ಬದುಕದ ಬಗೆಟ್ಟು ಮಾಹಿತಿನ ತೆರೊಂದಿನಾರು. ರಡ್ಡು ಜನ ಬಿನ್ನೆರೆಲ್ಲ ನಿಕಲ ಮಾತಿನ ಪರವಾದ ಮೋಕೆಡು ಎದುಕೊಂಡೊಂದುಲ್ಲ. ಇದು ಪಟ್ಟಾಂಗ ನಿಕಲ್ನ ಕಟ್ಟೆ, ನಿಕಲ್ನ ವಿಚಾರ ಕೇಂದ್ರೊಂದುಲ್ಲ. ಒಟ್ಟುಗು ಪಾತೆರ ಕತೆ ಮಲ್ಪುಗ ಪನ್ಪಿನ ಪಾತೆರ ಪನೊಂದು ಡಾಕ್ಟ್ರೆ, ತುಳುನಾಡ ಬೆರ್ಮೆರ್. ಸಾಮಾನ್ಯವಾದ ಮಾತ ಜನಕುಲ್ಲ ಎನ್ನಿದಿನ ಇಂಚ ಬನ್ನಾಗ ಬೆರ್ಮೇರ್ ಬಣ್ಣ ಬ್ರಹ್ಮೆ, ಬ್ರಹ್ಮೆ ಬನ್ನಾಗ ಚತುರ್ಮುಖ ಬ್ರಹ್ಮೆ, ನಾಲ್ ಮೋನದ ಬ್ರಹ್ಮೆ, ಬ್ರಹ್ಮ ವಿಷ್ಣು ಮಹೇಶ್ವರಡು ಒರಿಯಾದಿತ್ತಿನ ಸೃಷ್ಟಿಕರ್ತ ಆದಿತ್ತಿನ ಬ್ರಹ್ಮೆ. ಅಂಡ ಈ ತುಳುವೇರು ನಂಬುದಿನಂಚಿನ ಬೆರ್ಮೆ ಎಂಚ ಬನ್ನಾಗ ಬೊಲ್ಲಿ ಕುದುರೆ ಬೊಲ್ಲಿ ಸತ್ತಿಗೇಡು ದಾಡಿಟ್ಟು ಕುಲ್ದಿನಂಚಿನ ರಡ್ಡು ಕೈತ ಕೈಟ್ ಅಡ್ಡೆನ ಒಂಜಿ ಕೈಟ್ ಬಾಲು ಪತ್ತೊಂದಿನಂಚಿನ ಬೆರ್ಮನ ಕಲ್ಪನೆ ತುಳುನಾಡು. ಆ ಬೆರ್ಮೆ ಬನ್ನಾಗ ತಾನು ದೈವ ಆದು ದೈವಲೆಗೆ ದೇವರಾದ ಉದ್ಯ ಬಂದಿನ ಬೆರ್ಮೆ. ಮೂಲದ ದೇವರ ಎಂದು ಕೇಂಡ ಅವು ಬೆರ್ಮೆರು. ದೇಪನ್ನ ನಮ್ಮ ಸಿರಿಕುಲ್ಲಗಲ ಆದಿ ಆಲಡದ ಮೂಲ ತೋಡುಂದಾಂಡ ಕೋಟಿ ಚೆನ್ನೈರ್ನ ಬೆರ್ಮೇರು ಕೆಮ್ಮಲ ಇಂಚಿನ ಮುಗೇರ್ಲ ದೈವ ಇತ್ತಿನಂಚಿನ ಬೆರ್ಮೇರು. ತುಳುನಾಡದ ಈ ನಮ್ಮ ಬೆನ್ನಿ ಬೇಲೆಡು ಪೂಕರೆ ಪಾಡ್ನಾಗ ಆಪುನಂಚಿನಾಗ ಕಮ್ಮುಲದ ದಾನಿ ನಡಪುನಂಚಿನ ಬೆರ್ಮೇರ ಕೋಲ ಒಂದು ಮಾತು ತೋಣಗ ಬ್ರಹ್ಮೇರು ದೈವ್ಯಾದ ದೇವರಾದ ರಡ್ಡು ಸ್ವರೂಪಲ ನಂಗೆ ತೋಜಿ ಬರ್ಬೇಕು. ಐತ ಒಂಜಾತು ವಿಚಾರಲು ನಮ್ಮ ತುಳು ಸಂಸ್ಕೃತಿಡು ಪಾಡ್ದನದ ಸ್ವರೂಪಡು ಬೈದನು. ಸೂರ್ಯದೇವರು ಉಂಡಾನಗ ಮಿತ್ತು ಸೂರ್ಯದೇವರು ಉಂಡಾನಗ ತಿರ್ತು ಭೂಮಿ ಉಂಡಾನಗ ಏಳು ಕಡಲ ಆಯರೆಡು ಉದ್ಯ ಬೆಂದರಿಗೆ ಅವು ಪನ್ಪೆರು ಮುಗುರು ಪೊಳಿಗೇಡು ಮುಗುರು ಮಲ್ಲಿಗೇಡು ಕೇದಾಯಿ ಒಂದೆಟ್ಟು ಬರ್ಪುನಂಚಿನ ಒಂಜಿ ಪೊರ್ಲುದ ಒರುತ್ತ ಒಂಜಿ ಪಾಡ್ದನ ಉಂಡು. ಐಟ್ ಉದ್ಯ ಬೆಂದಿನಂಚಿನ ಬೆರ್ಮೆರು ತುಳುನಾಡು ತನ್ನ ಒಟ್ಟುಗು ಏಳುವೆರ ಸಿರಿಕೊಲು ವರಿ ಕುಮಾರೆ ಒಂಜಿ ಕಡೆ ಇಟ್ಟು ಬಾಲಕನ್ಯಾಪು ಲೆಕ್ಕಿ ಸಿರಿನ ಸುರುಟು ಉಂಡು ಮಲ್ತೆರಿಗೆ ಅಂದ. ಅವು ನಮ್ಮ ಸಿರಿನ ಪಾಡ್ದ ನೋಡು ಬರ್ಪುನ ಲಂಕೆ ಲೋಕನಾಡ್ದ ಬೆರ್ಮೇರು, ಅವು ಉರಿ ಬೆರ್ಮೇರು. ಅಂಚ ಕೋಟಿ ಚೆನ್ನೈರ್ನ ಬರ್ಪುನ ಕೆಮ್ಮಲಜದ ಬೆರ್ಮೇರು. ಅಂಚ ಬೆರ್ಮೇರ್ನೆಟ್ಲ ಬೇತೆ ಬೇತೆ ವಿಧಿ ವಿಧಾನಗಳು ಮಾತಾ ಉಂಡು, ಬೇತೆ ಬೇತೆ ಕಲ್ಪನೆಗಳು ಮಾತಾ ಉಂಡು. ಈ ಆರಾಧನೆ ಪದ್ಧತಿ ಜೈನ ಧರ್ಮಗಳ ಉಂಡು. ಆ ಬೆರ್ಮೇರು ಸ್ವರೂಪ ಒಂತೆ ಬೇತೆ ನಮೂನೆ ಉಂಡು. ಅಂಚ ಈ ಬೆರ್ಮೇರು ಒಟ್ಟುಗು ತೂನುಂಡ ಒಂಜಿ ಗಾದೆದ ಪಾತ್ರೆ ಉಂಡು. ನಮ್ಮನ ಸೃಷ್ಟಿ ಮಲ್ತಿನಾಯ ಬೆಮ್ಮೆ, ತಾಂಕಿನಾಯ ಅಮ್ಮೆ, ಉಂಡು ಮಲ್ತಿನಾಯ ಬೆರ್ಮೆ ಅನ್ನಾಂಡ ನಮ್ಮನ್ನು ಪುಟ್ಟಾಯನಾಯ ಅಮ್ಮೆ. ಆ ಬೆಮ್ಮೆ ಪನ್ಪುನ ಶಬ್ದನೇ ತುಳುನಾಡದ ತುಳು ಭಾಷೆದ ಬೆರ್ಮೆರಾಂಡ್ ಕೆಲವರನ ಅಭಿಪ್ರಾಯ ಉಂಟು. ಅಂಚನೆ ಪನ್ನಗ ನಾವು ತುಳು ಅವು ಬೆರ್ಮೆರ ಬರವು ಪುಟ್ಟನು ಸೈಪಿನವು ಬೆರ್ಮೆರ ಬರವು ಪಂಡಿ ಕುಟ್ಲೆಗೆ ನಮ್ಮ ಕೂಡ ಅವು ಸೃಷ್ಟಿಕರ್ತೆ ಬ್ರಹ್ಮನ ಚತುರ್ಮುಖ ಬ್ರಹ್ಮನ ಆಂಡ ಅವು ಕಾಲಕ್ರಮೇಣ ಒಂತೆ ವೈದಿಕದ ಪ್ರಭಾವನ ಗೊತ್ತಿಜಿ. ಕೆಲವು ಕಡೆ ಇಟ್ಟು ಇತ್ತೆಲ್ಲ ಇತ್ತೆ ಕೋಟೇಶ್ವರ ಕಟ್ಟಿಂಗೇರಿ, ಹಿರಿಯಡ್ಕ, ಪೊಸರಾಲು ಮಾಲಿಂಗೇಶ್ವರ ದೇವಸ್ಥಾನ ಅಲ್ಪ ಪೂರ ಚತುರ್ಮುಖ ಬ್ರಹ್ಮನನ್ನೇ ಮೂರ್ತಿಗಳು ನಂಗೆ ತೂವರೆಗೆ ತಿಕ್ಕೊಂಡು ಸದರಂದರೆ ಇತ್ತೆ ಬೆರ್ಮೆರ್ನ ಆರಾಧನೆ ಬರೀ ಮೂಲದ ಒಂಜಿ ದೈವ ಅಂದ್ಲ ಒಂಜಿ ಚರ್ಚೆಲು ಉಂಡು. ಒಂಜಿ ತುಳುನಾಡಿಡೆ ನಾಗನಡೆ ಸರ್ಪ ಜಡೆ ಪುಂಚದ ಪುಣ್ಣದ ಪುಣ್ಯದ ಮಣ್ಣು ಪಣ್ಪಿನ ಒಂಜಿ ಪರಶುರಾಮ ಸೃಷ್ಟಿಡೆ ಒಂಜಿ ವಾಡಿಕೆದ ಪಾತ್ರ ಐಟ್ ದೈವಾಂಶ ಸಂಭೂತಿರು ಬೇತೆ, ಭೂತ ಒಂಜಿ ಪನ್ಪಿನ ಬೇತೆ. ದೈವಾಂಶ ಸಂಭೂತಿರು ಕಾರ್ಣಿಕದ ಒಂಜಿ ಶಕ್ತಿಲಾದ ಅಲ್ಪ ಮಾಯಾದ ಅಲ್ಪ ಕಾಯ ಬುಡ್ದು ಮಾಯಾತಿನ ಚಿತ್ತ ಶಕ್ತಿ ಇರೋದು. ಅವು ನಾಗಬೆರ್ಮೇರು ಪನ್ಪಿನ ಪುದರ್ಡೆಲ್ಲ ಒಂಜಿ ರೀತಿದ ಒಂಜಿ ಪಾಡ್ದಂತ ಮೂಲ ತೇರಿ ಬರ್ಕೊಂಡು ದೆಯ್ಯಾರ ದಂಪತಿಲು ಪನ್ಪಿನ ಕುಲು ಕಂಚು ಕಡಗಿನ ಧರ್ಮನೆಡೆ ವಾಸ ಮಲ್ತೊಂದು ತೆರಿಯ ಒಂಜಿ ಸಮಯಡು ಸಂಪತ್ತುಂಡು ಸಂತತಿಜ್ಜಿ ಪನ್ಪಿನ ಒಂಜಿ ಕೊರಗಡು ಉಪ್ಪುನ ಸಂದರ್ಭಡು ನರಮಾನ್ಯನ ಶಕ್ತಿಲ ಬೊಕ್ಕ ಯುಕ್ತಿಲ ಫಲಪ್ರದಾವನೆ ಆವಂದೆಪ್ಪುನಗ ಭಕ್ತಿದ ಮಾರ್ಗ ಒಂಜೇ ಪಣದು ತೇರಿದೆ. ಘಟ್ಟದ ಮಿತ್ತದ ಮಾರಿಮಾಂಕಾಲಿ ದೇವಿಗೆ ಪಟ್ಟಪರಕೆ ಪನ್ನಂದ್ರೆಗೆ ಅಲ್ಪ ಪೋಯರಿಗೆ ಪೋದು ಪಟ್ಟಪರಕೆ ಪಣ್ಣೊಂದೆಂದಲ್ಪ ದೇವರೇ ಎಂಕಲಿ ಸಂಪತ್ತುಂಡೆ ಸಂತತಿಜ್ಜೆ ಅಪಗಾಣು ತೊಜ್ಜಿಂದ ಸಂತತಿ ಇಜ್ಜಿನ ತೊಜ್ಜಿಂದ ಸದ್ಗತಿ ಇಜ್ಜಿ ಮಾಡು ಪನ್ಪಿನವು ಕೇಂದ ಅಪಗಾಂಡ ಆಣುಬಾಲ್ಯದ ಫಲ ಕೊರಿಯಾರು ತೋಜಿಂದ ಮುಲ್ಪ ಉನ್ಮಲ್ಪೆ ಕಂಚಲು ತುಂಬಾವೆ ಬಾಲ್ಯ ಕೊರಿಯರು ತೋಜಿಂದ ಅಂಗನಡ್ಪಾದ ತೊಟ್ಟಿಲು ಬಂಗಾರದ ಬಾಲೆ ಬೊಲ್ಲಿದ ತೊಟ್ಟಿಲು ಒಪ್ಪೆ ಮಾಡೋದು ಪರಕೆ ಪಣ್ಣೊಂಡಿ ಇರುತ್ತೆ ಬಣ್ಣದ ಒಂಜಿ ಬಾರ್ದ ನೋಡು ತೇರಿದು ಬರ್ಪ. ಆ ಪ್ರಕಾರವಾದ ಭಕ್ತಿ ಮಲ್ತಂದು ಬತ್ತಿನದ ಒಂಜಿ ವರ್ಷದಾಗ ಅಗಲ ಒಂಜಿ ಆಣು ಬಾಲ ಪುಟ್ಟುಂಡು ಮಲ್ಲಾಯಿ ಬಾಮಲ್ಲ ಕುಮಾರಿ ಬಣ್ಣದ ಪುದರ್ದಿಯರು ಅಂತ ಪಣ್ಪೇರು. ಬಾಮಲ್ಲ ಕುಮಾರಿ ಮಣ್ಣು ಪುದರ್ದಿಯಿಂದ ಆಯ್ ಮಲ್ಲೆ ಅದು ವಿದ್ಯೆ ಬುದ್ಧಿ ಇತ್ಯಾದಿ ಮಾತ ಕಲ್ತಿಂದ ವಿದ್ಯೆ ವಿದ್ಯೆ ಕಲ್ತಂಡ ಅಂದು ದೇಶ ಕೋಶ ಓದಿಂದ ಅಂದ್ರೆ ದೇಶ ಎಲ್ಲ ತಿರ್ಗೋಡು ಪನ್ಪೇರು. ಅಂಚ ದೇಶ ತಿರ್ಗದ ದೇಶಾಟನೆ ಮರಂದು ಬಂದಾಗ ಸುಬ್ರಹ್ಮಣ್ಯಗೂ ಬತ್ತಿ ಸುಬ್ರಹ್ಮಣ್ಯಗೂ ಸುಬ್ರಾಯ ದೇವರಿಗಲಾರಿಗೆಲ್ಲ ಪಂತಾವಹನ ಆಂಡಿಗೆ ದಾನಿ ಪನ್ನಗ ತುಳುನಾಡಿಗೆ ಬತ್ತದ ಪೂಜೆ ಪುರಸ್ಕಾರ ಇತ್ಯಾದಿಲೆ ನೀ ಪೆಜ್ಜದಿ ಬೋಡಂಡ ಪಡೆತೊಂಡ ದತ್ತರಿತ್ತಿನ ತುದೇನು ಬಲತ್ತಕ್ಕೆ ಮಲ್ಪೋಡು ಪಂಪಿನ ಒಂಜಿ ಪಂತಾಹ್ವಾನುಡು ಬಲತ್ತಕ್ಕೆ ತೀರ್ಗಾಯನೇಕ್ ಕುಮಾರಧಾರೆ ಅಂದು ಪುದರ್ದಿಯೇರು ಪಂಪಿನ ಒಂಜೆಲ್ಲ ತೆರಿದು ಬರ್ಪು. ಐಟಿಡ್ ಬಕ್ಕ ಸಂಯುಕ್ತ ಶಕ್ತಿಲಾದ ಬೆರ್ಮೇರ್ಲ ನಾಗೆ ಬೆರ್ಮೆ ಪಡೆದು ಸುಬ್ರರಾಯ ದೇವರ್ಲ ಬೆರ್ಮೇರ್ಲ ಮಕ್ಕಳು ಒಟ್ಟುಗಾದ ತುಳುನಾಡು ಆ ಆದಿ ಆಲಡೇಡು ದೈವ ದೇವಸ್ಥಾನಲೇಡು ಬೆರ್ಮೇರು ಬೈದೆರ್ಲೆನವಳು ಬೆರ್ಮೇರು ಮುಗ್ಗೆರ್ಲೆನವಳು ಅಂಚೆನೆ ಬೊಕ್ಕ ಕೋಡ್ದಬ್ಬುನವುಲ್ಲ ಕಂಬೆರ್ಲು ಪನ್ಪಿನ ಒಂಜಿ ಪುದರ್ಡ್ಲ ಆ ಸಸ್ಯಾಹಾರದ ಒಂಜಿ ಇತ್ಯಾದಿ ಪೂಜೆ ಪುರಸ್ಕಾರలను ಅಕಲಿಗಾವೊಡ್ಡ ದುಂಬತ್ತ ನೆಕ್ಕ ಸುರುಮೂರ್ತೋಡು ಪೂಜೆ ಪುರಸ್ಕಾರ ಮಲ್ತದ್ದು ಬರ್ಪಿಕ್ಕಿತ್ತನ ಒಂಜಿ ಸಂಪ್ರದಾಯನ ನಡತೊಂದು ಬರ್ಪುಣು ತೆರಿದು ಬರ್ಪುಣು. ಆ ಪ್ರಕಾರೋಡು ಮುಗ್ಗೆರ್ಲೆನ ದೈವಸ್ಥಾನೋಡುಲ ಒವ್ವೇ ಒಂಜಿ ಪೂಜೆ ಪುರಸ್ಕಾರ ಆವೊಡ್ಡಲ್ಲ ಬೆರ್ಮೆರೆ ಗುಂಡೋಡು ಸುರುಮೂರ್ತೋಡು ಮೊಗಡಲ್ಲ ಮುಕ್ಕಲ್ನ ತಾರೈನ ಅಲ್ಪ ದೀದು ಸುಸ್ತಿಗೆ ದೀದು ಸುಗಿತದು ಐತ ಮಲ್ತದ ಆಯ್ನೆಡು ಬಕ್ಕ ಅಲ್ಪದ ಪೂಜೆ ಪುರಸ್ಕಾರ ಆಯ್ನೆಡು ಬಕ್ಕ ಒವ್ವೇ ಅಗೆಲು ತಂಬೇಲಾವಡು ಅಥವಾ ಕೋಲದ ಈ ಇತ್ಯಾದಿ ಆಪುಂಡಲ ಐಟ್ರ ಬಕ್ಕ ಮಲ್ತದ ಅದು ಅಲ್ಪ ಬತ್ತದ ಸುರೂಟು ಪತಿಮಾನ ಹೆಚ್ಚಿಡು ಕಠಿಣೇಮದ ಹೆಚ್ಚಿಡು ಬತ್ತಂಡ ಅಲ್ಪ ಬತ್ತದ ಅಲ್ಪ ಅಲ್ಪ ತನ್ನ ನಂಬಿಕೆಗೆ ತೊಂದು ಪೋಪಿನ ಸಂಪ್ರದಾಯ. ಡಾಕ್ಟ್ರೆ ಈ ಬೇರ್ಮೇರ್ನ ಕೋಲದ ಬಗ್ಗೆ ನಮ್ಮ ಪಾತ್ರ ಅಂತ ಮತ್ತೆ ಆ ರೀತಿ ಪಣ್ಲೆಕ್ಕ ಒಂಚೂರು ಕೂಡ ಅದು ಪಣ್ಪುಣಂದಾಂಡ ನಮ್ಮ ರಡ್ಡು ರೀತಿಡು ಬೆರ್ಮೇರು ಉಂಡಾಯಿನ ಕತೆ ಪನ್ಪೇರು. ಒಂಜಿ ನೇರವಾದ ಮಿತ್ತು ಮೇಗಿಲೋಕಡು ಸೂರ್ಯದೇವರು ಉಂಡಾನಗ ಉಂಡಾತಿನಂಚಿನ ಭೂಮಿ ಉಂಡಾನಗ ಉದಿತ ಬತ್ತಿನಂಚಿನ ಶಕ್ತಿ ಈ ಬೆರ್ಮೇರು ಅಂದು ಒಂಜಿ ಕಡೆಟುಂಡು. ಬೊಕ್ಕೊಂಜಿ ಕಡೆಟ್ಟು ಪಾಡ್ದನದಾದ ಪನ್ಪುಂಡು ಬಂದಾಗ ಆ ಬೆರ್ಮೇರ ಅಪ್ಪೆ ಪೆದಿಮಗೆ ಇತ್ತಾರು ಪಣ್ಲೆಕ್ಕನೆ ಏಕಸಾಲ ಇರಬೇಕ ಗಿಳಿಗಿಂಡ ದಯ್ಯಾರು ಮೋಕೆದ ಬಾಲೆ ಅದು ಬಾಮುಲ್ಲ ಕುಮಾರಿ ಪನ್ಪುನ ಪುದರ್ಡ್ ಪುಟ್ಟುದು ಬರ್ಪುನ ಕತೆ ಉಂಡು. ಇರ್ ಪಂಡ್ಲೆಕ್ಕನೆ ಕುಕ್ಕೆಗೆ ಪೋಪೆ ಸುಬ್ರಾಯಡ ಕಾದುವೆ ಕಾದುದು ಸೋಪುಜರು ಕಡೆ ಕೊಂಜಿ ಪನ್ಪೇರು ನಮ್ಮ ಒಟ್ಟಾದ ಈ ತುಳುನಾಡಿನ ಆಳುಗ ಈ ನಾಗೆ ಏನು ಬೆರ್ಮೆ ಸುಬ್ರಾಯ ದೇವರು ಬೆರ್ ನಾಗೆ ಅಪ್ಪಿನಿ ಈ ಬೆರ್ಮೆ ಆಪಿನ ಅಂಚ ಈ ನಾಗಬ್ರಹ್ಮೆ ಪನ್ಪುನ ಪುದರ್ಡ್ ಈ ತುಳುನಾಡಿನಕುಲು ಆಳಂದು ಬರ್ಪೇರು ನಮ್ಮ ತುಳುನಾಡದ ಮೂಲ ದೇವರು ಪನ್ಪುನ ಅಂಚಿನ ಕತೆ ಉಂಡು. ಈ ಬೆರ್ಮೆರನ್ನು ದೈವಾರಾಧನದ ಬರುಟ್ಲಾ ತೂಪೇರು ದೇಪನಗ ಬೆರ್ಮೇರನ ಕೋಲ ಅಂದೇ ನಡಪು ಐದು ಪಕ್ಕ ಕೆಲವು ಕಡೆ ಪೂಕರೆ ಪಾಡ್ನಂಚಿನ ಕಮ್ಮುಲೋಡು ಬೆರ್ಮೆರೆ ಕೋಲ ಉಂಟು. ಎರುಕೋಲದ ಆವಡ್ಡ ದುಂಬು ಬೆರ್ಮೆರೆ ಕೋಲ ಹಾಪುಂಡು ಬೆರ್ಮೆರೆ ಕೋಲ ಆಯ್ಬಕ್ಕ ಎರುಕೋಲ ಅಂಚಿನ ಸಂಪ್ರದಾಯ ಉಂಡು. ಸೊ ಬ್ರಹ್ಮೆ ಬೆರ್ಮೆ ಪನ್ಪುನವು ದೇವರಾದಲ ದೈವ ಆದಲ ರಡ್ಡು ಸ್ವರೂಪಡ್ಲ ಆರಾಧನೆ ಮಲ್ತೊಂದು ಬರ್ಪೇರು. ಬಹುಶಃ ನಿಕ್ಲ ನಮ್ಮ ಮುಡಿಪು ಕೈತಳ್ಳಿ ಅಂಚಿನ ಪೂಕರೆ ಆಡ್ನಾಗ ಬೆರ್ಮೆರೆ ಆಯ್ತಾವೇನು ನಾಗ ಬೆರ್ಮೆರೆ ಪನ್ಪೇರು ಪನ್ನಾಗ ಅಲ್ಪ ನಡಪನ ಕ್ರಮಗಳು ಬೆರ್ಮೆರ್ನ ಆರಾಧನೆ ಮೂಲುಡಿ ಅಂಚನೆ ಇತ್ತಂದ್ರೆ ಅದೆಲ್ಲ ಬದಲಾವಣೆ ಬರ್ತದೆ. ನಿನಗೆ ಭಾರಿ ಕಮ್ಮಿ ಅವನು ನೋಡು. ಈ ದೈವಸ್ಥಾನೊಲೆಡ್ ಮತ ಮುಖ್ಯವಾದ ನಮ್ಮ ಲೆಕ್ಕ ಆದಿ ಆಲಡೆಡ್ಲ ಮತ ಒವ್ವೇ ಕಾರ್ಯಕ್ರಮ ಆವಟ್ಟ ಸುರೂಟು ಬೆರ್ಮೆರೆಗೆ ಪೂಜೆ ಪುರಸ್ಕಾರ ಚತುರ್ಮುಖ ಬ್ರಹ್ಮೆತ್ ಬೆರ್ಮೆರೆ ಅಲ್ಪದ ಮೂರ್ತಿ ಅಥವಾ ಇತ್ಯಾದಿ ಎಲ್ಲ ಯಾವ ರೀತಿ ಉಂಡು ಬಣ್ಣಾಗ ಕಂಚಿ ಕಡುಮುಟ್ಟುದ ಕುದುರೆದ ಮಿತ್ತು ಕುಲ್ದು ಒಂಜಿ ಸವಾರಿಗೆ ಸನ್ನದ್ಧಾತಿನ ರೀತಿದ ಒಂಜಿ ಶಕ್ತಿನ ಐಟೆ ಮೂರ್ತಿ ಮಲ್ತದಿತ್ತಿನ ಉಂಟು. ಎನ್ನ ಅನುಭವ ಪ್ರಕಾರ ಯಾನು ಮುಗ್ಗೆರ್ಲೆನ ಒಂಜಿ ದೈವಸ್ಥಾನೋಡು ಬೆರ್ಮೆರೆ ಗುಂಡದ ಎಂಗಲ ಹಿರಿಯರ್ನ ಕುಲ್ಲ ಪೂಜಾ ಪುರಸ್ಕಾರ ಮಲ್ತೊಂಬ ಇದ್ದಿನ ಮತ್ತೆ ಯಾನಲ ಅಲ್ಪ ಪಡುಬಿದ್ದಿಡು ಆ ಮುಗ್ಗೆರ್ಕಲ ದೈವಸ್ಥಾನೋಡು ಒವ್ವೇ ಒಂಜಿ ಪೂಜೆ ಪಟ್ಟ ಪರಕೆ ಅಥವಾ ಕೋಲ ತಂಬಿಲ ಪರಕೆ ಆಪುಂಡಲ ದುಂಬುದ ಕಾಲೋಡು ಇಲ್ಲಾಡ್ದೊಂಜಿ ಮೂಜೆರೆ ಗಂಧ ತರೆತ್ತೊಂದು ಒಂಜಿ ಗಿಂಡೆ ನೀರು ಪತ್ತೊಂದು ಆನಿ ಒಂಜಿ ಒಣಸರು ಪಾಸ ಪಲ್ಲವರೋಡು ಕುತ್ತುದು ಅಲ್ಪ ಪೋದು ಅಲ್ಪ ಸುತ್ತಿಗೆ ದೀದು ಊರ್ದ ದೈವ ದೇವರನ್ನು ಸುಗಿ ತಂದು ಐಟಿಡ್ ಬಕ್ಕ ಅಲ್ಪ ಮಲ್ತಿಂಚಿತನ ಪೂಜೆ ಆರತಿ ಇತ್ಯಾದಿ ಮಲ್ತ ಮಲ್ತಿನಿಡು ಬಕ್ಕ ಬಾಕಿದ ಕೆಲಸಲೇಗ ಮಾತ ಸುರು ಮಲ್ಪನ ರೀತಿ ಅಲ್ಪ ನಮ್ಮ ಮುಗ್ಗೆರ್ಲೆಗ್ ಒಂಜಿ ಅಗೆಲು ಪಾಡುನ ಕ್ರಮ ಬೈದ್ಯರ್ಲೆನ ಅಗಲಿಗಲ ಮುಗ್ಗೆರ್ನ ಅಗೆಲಿಗಲ ಮತ್ತು ವ್ಯತ್ಯಾಸ ಎಂಚಿನ ವ್ಯತ್ಯಾಸ ಅವು ವ್ಯತ್ಯಾಸ ಪಣ್ಣಾಗ ಬೈದ್ಯರ್ಲೆನ ಅಗೆಲಿಡಿ ಕಾಯಿ ಕಾಯಿ ಪೂ ಪಣದು ಕರುಕುಂಬುಡ ಬಾರದಕಾಯಿ ಇತ್ಯಾದಿ ಮಾತ ಉಪಯೋಗ ಮಲ್ತದ ಸದ್ಯಡೆ ಸುದ್ದಿಡವೇನು ಮೂರ್ದು ಮಲ್ಪೊಂಚಿತ್ತನ ರೀತಿ ಅವೇನು ಕೈಪು ಕಡಂದ ಕಲ್ಲಡ ಕಡೆಯದು ಮಲ್ಪುಣ ಮತ್ತೆ ಪೊಡಿ ಕುಟ್ಟುದು ಅವೇನು ಬಾಸಪಲ್ಲೋರು ಕುದ್ದು ಮಲ್ಪು ಮುಗ್ಗೇರ್ಲಿ ನೆಟ್ಟು ಕಂದ ಮೂಲೋಲು ಪಂಪಿನ ಕಂಡೆಲೇನು ಐನು ಬಗೆತ್ತ ಕಂಡೆ ಅವು ಕೆನದ ಕಂಡೆ ಅಥವಾ ಬಾಕಿದ ಒವ್ವೇ ರೀತಿಯೆಲ್ಲ ಕಂಡೆ ಅಕುಲು ದುಂಬು ಕಾಡುದ ವಾಸಿಲಾದತ್ತಿನ ಸಂದರ್ಭಡು ಕಂದಮೂಲನೆ ತಿಂದು ಬದುಕುದಿನ ಕುಲು ಮನ್ಪಿನ ರೀತಿಡು ಆ ಕಂದಮೂಲಡು ಗೆಡ್ಡೆ ಗಣಸಲೇನು ಐನು ಬಗೆತ್ತ ಗೆಡ್ಡೆಲೇನು ಅವೇನು ಕಾಣತ್ತದ ಅರಿಕೈ ಪೂ ಪಂಡದು ಮಲ್ಪುನ ಐನು ಸೇರರಿ ಐನು ಬಗೆತ್ತ ಕಂಡೆ ಐನು ಕೊಂಡೆ ಆ ಗೆಡ್ಡೆ ಬಂಡಿರುತ್ತೆ ಇತ್ತ ಇನ್ನಿತ್ತ ನಮ್ಮ ಬೀಟ್ರೂಟ್ ಬಟಾಟೆ ಐನೂರ ಬಾಟ್ರೆ ಅಂಚದಲ್ಲ ಅವತ್ತು ಕೇನದ ಕಂಡೆ ಕೇನದ ಕಂಡೆ ಅಂಚಿದ್ರ ಬಕ್ಕ ಈ ಲೆಚ್ಚೆವುದ ಕಂಡೆ ಕೇನದ ಕಂಡೆ ಸುವರ್ಣ ಗೆಡ್ಡೆ ನಾನು ಒಂದೇನು ಮಾತಲ್ಲ ಬೇತೆಲ ಗೆಡ್ಡೆಗನು ಗುಜ್ಜಲ ಪಾಡುವ ಒಂದೇನು ಮಾತ ಒಂಜಿ ಒಟ್ಟು ಮಲ್ತದ ಐನು ಬಗೆತ್ತ ಕಂಡೆಲೇನ ಸಂದರ್ಭ ಮಲ್ತ ಅರಿಕೈಪ್ ಐನು ಸೇರರಿ ಐನು ಬಗೆತ್ತ ಕಂಡೆ ಅಂಚನೆ ಐನು ಕೊಂಡೆ ನೆಯ್ಯಿ ಒಂದೇನು ಮಾತ ಒಟ್ಟು ಮಲ್ತದ ಒಂಜೊಂಜಿ ಬಗೆತೇನು ಬೇತೆ ಬೇತೇನೆ ಕಜಿಪು ಮಲ್ಪುಂಡು ಪಣ್ಣಗ ಆ ಕಂಡೆ ಕಜಿಪುಲಿಯನ್ನು ತಯಾರು ಮಲ್ತದ ಮೂರುದು ಮಲ್ಪುಡಂಡ ಅಕುಲು ಸದ್ಯೇಡು ಸುದ್ದೇಡು ತರಿಕ ಮೀಕ ಮೀದು ಒಂಜಿ ಒಣಸುಡು ಕುಲ್ಲೋಡು ಕುದ್ದುದಾದ ದೈವಸ್ಥಾನದ ಎದುರು ಮುಗ್ಗೇರ್ಲನ ಎದುರುಡು ಒರಿ ಒರಿ ಒಂಜೊಂಜಿ ಪಾತ್ರೆಯಲ್ಲಿ ಇದು ಐನು ಜನಲ ಉಂತುದು ಅಲ್ಪ ಎಣ್ಣೆ ಕೊರ್ಪಿನ ಸಂಪ್ರದಾಯ ಉಂಟು. ಆ ಎಣ್ಣೆ ಅವೇ ಭಾಜನಕ್ಕೂ ಪಾಡ್ದು ದೇವರಿಗೆ ಪ್ರಾರ್ಥನೆ ಮಲ್ತದೆ. ಶ್ರದ್ಧಾ ಭಕ್ತಿಯಾದ ಶುದ್ಧಾಚಾರುಡು ಬಾಯ್ದ ಪಾತೆರ್ನ ಗೊಂಜಿ ಬಿಮ್ಮದ ಒಂಜಿ ಪಣಿಲ ಅಂಚಿ ರಟ್ಟಂದೆ ಲೆಕ್ಕ ಅಕುಲು ಆಚಾರ್ಯ ಭಾಗನು ಎಂಕುಲು ಪೂರೈಸುವ ಪಂಡದಲ್ಪ ಕೈ ಮುಗಿದು ಪಾತ್ರೆಗೆ ಆರತಿ ಮಲ್ತದ. ಆ ಪಾತ್ರೆನ ಪತೊಂಬೋದು ಅಡ್ಕಲ್ ಅಡ್ಕೊನೋದು ದೀಪಿ. ಹ್ಮ್ ಹ್ಮ್ ಅಡ್ಕಲಡು ಮಲ್ಪುಂಚಿನ ದಿಕ್ಕೆಲು ಅಂಬಿ ಪೂಜೆ ಶ್ರದ್ಧೆಡು ಸುದ್ದೋಡು ಮಾತ ತಯಾರು ಮಲ್ತದ. ಈ ನೆಟ್ಟು ಆ ದೀನ ಆ ಪಾತ್ರಗು ಆರತಿ ಮಲ್ತದ. ಅದು ಒರಿ ಒರಿ ಉಂಜಿ ಬಕೆತ ಕಂಡೆಲೆನಿ ಬೀಪಾವುಡ ಅಂಡ ಐಕ್ ಸಂಬಂಧ ಪಡ್ದಿನ ಹೂವು ಮಾತ ಮಸಾಲದ ಪೊಡಿಕುಳುಂಡ ಅವೇನು ಕುಟುದೇ ಪೊಡಿ ಮಲ್ಪ. ಒಯ್ಟು ಉಜ್ಜೆರಡು. ಅಂದ್ ಕುಟುದು ಪೊಡಿ ಕಡೆವರೆ ಮಲ್ತದು, ಕಡೆವರೆ ಇಜ್ಜಿ. ಮಿಕ್ಸಿ ಗಿಸಿ ಬಾಟ. ಅಲ್ಲ, ಕುಟುದು ಪೊಡಿ ಮಲ್ತಿನ ಅವೇನು ಬೆರಕೆ ಮಲ್ತದು. ಐನು ಬಗೆತನ್ನ ಬೇತೆ ಬೇತೆ ಮಲ್ತದ. ಐನೇರು ಬೊಕ್ಕ ಅಲ್ಪ ಪೋದು ಸಂಗದೇರು ಅಥವಾ ಗುರಿಕಾರಲು ಪೋದು ಪ್ರತಿ ಒಂಜೆನ್ನ ಸುದ್ದೋಡು ಶ್ರದ್ಧೆಡು ಮಲ್ದರ ಪಂಡದ ಅಕಲ ಕೇನರೆ ಅಕುಲು ಅವೇನು ಮನಪೂರ್ವಕ ಅದು ಒಪ್ಪಿದ. ಅದು ಅವೇನು ಆ ಉಂದೆತ್ತ ವಾದ್ಯ ಇತ್ಯಾದಿ ಮೂಲಕವಾದ ಓಲುಗೊಲೆ ಕೊರಬಹುದು. ಅವಳು ಆರತಿ ಮಲ್ತ ರಕ್ತದ ಪತ್ತೊಂದು ಬರ್ಪಿ. ಪತ್ತೊಂಬತ್ತನ್ನ ಐನಿಕಲ ಐನಿ ಕೊಡಿ ತುಂಡು ಇರೆ ಪಾಡ್ದು, ಆ ಬಂಗಾಬಾರದ ಕೊಡಿ ತುಂಡು ಇರೆ ಪಾಡ್ದು ಐಟ್ ಕ್ರಮ ಪ್ರಕಾರವಾದ ಬಲಸರು ಹ್ಮ್ ಹ್ಮ್ ಬಲಸದ ಪೂರ ಆದಾಯ ಬೊಕ್ಕ ಐಟ್ ಬೊಕ್ಕ ವಾದ್ಯ ಇತ್ಯಾದಿ ಮಾತ ಮಲ್ತದ ಅಲ್ಪ ಬಲಸದ ಆ ಸಾನ್ನಿಧ್ಯಗೂ ಸಂದಾಯ್ತ ಮಲ್ಪ ಪನ್ಪಿನ ಲೆಕ್ಕ ಆ ಪೂಜೆ ಮಲ್ಪುಂಚಿತ್ತಿನ ಆ ಶುದ್ಧದ ಅಗೆಲು ಪನ್ಪಿನ ಅಗೆಲು ತಂಬಿಲದ ಸೇವೆ ಈ ರೀತಿ ನಡತು. ಡಾಕ್ಟ್ರೆ. ಐಟಿತ್ತ ಬೆರ್ಮೇರೆಗೆ ಅಗೆಲಿಜ್ಜೆ? ಬೆರ್ಮೇರಿಗೆ ಅಗೆಲಿಜ್ಜಿ. ಬೆರ್ಮೆಗೆ ಬೆರ್ಮೇರಿಗೆ ಸುತ್ತಿಗೆ ಇದು ನೇತ ದೀಪ ಇದು ಅದಕ್ಕೆ ಪೂಜೆ ಮಾತ್ರ. ಹ್ಮ್ ಹ್ಮ್ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.